ಹಾಯ್ ಮತ್ತಿರಿಕ್ಲಾ ಹಾಯ್ ಬಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿರ್ತೆ ಚೆನ್ನ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚೆಂಚ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇದ್ದದ್ದು ಸಪೋರ್ಟ್ಲ ಮಲ್ಪಲೆ ಇನ್ನೇನು ಕಾಂಡೆ ಪಂಡ ಬೇಗ ಗಂಟೆ ಇನ್ನು 4 ಕಾಲು ಇತ್ತೇನು ವಿಡಿಯೋ ಸ್ಟಾರ್ಟ್ ಮಾಡ್ತಂದುಗ್ಲೆ ದೈಕ್ ಪಂಡ ಇನ್ನು ಇಂಕಲು ಮುಂಚೆ ಮಂದಿರ ಒಪ್ಪಿದಾಡೊಂದುಗ್ಲ ಶಿರಡಿ ಸಾಯಿಬಾಬಾ ನಡೆಗೆ ಅಂಚ ಕಾಂಡೆ ಬೇಗ ರೆಡಿಯಾದ ಮೀದು ಬಸ್ ಪೂರ ರೆಡಿಯಾದ ಕುಲ್ದೈತೆ ಇತ್ತೆ 4 ಟ್ರೈನ್ ಪೋಡು ಬಂದು ಇಂಕಲಿಗೆ ದಾದರಡ್ದು ಆಚರೆ ಗಂಟೆಗೆ ವಂದೇ ಭಾರತ್ ಡೆಂಕುಡೇನಿ ಶಿರಡಿಗೆ ಪೋಂದುಲ್ಲ ಸೊ ಬೇಗ ಕಾಂಡೆ ರೆಡಿಯಾದ ಕುರ್ಲುದ ಇತ್ತೆ ಪಿದಡ್ನು ಗಂಟೆ ತಣ್ತು ಗಂಟೆ ಗಂಟೆ ಆಯ್ನ 4 ಕಾಲು ಇದು 4:30 ಎಂಕುಲು ರೆಡಿಯಾದ ಇಲ್ಲಡ್ದು ಪಿದಡೊಂದುಲ್ಲ ಅಂಚ ಇದ್ದೆ ಪಿದಡಿಯ ಬಲ ನಕ್ಕಲುಳ್ಳರು ಪಿದಾಡು ಬರೋದಿಲ್ಲ ಲೈಕ್ ಸುಮಾರು ಪೊರ್ತು ಕಡಿ ಬಾಟ್ರೆ ಅಂತುಡ ಮಾತೆರೆಗ್ಲ ಶುಭ ಮುಂಜಾನೆ ಪನಂದು ಇಂಕುಲು ಪಿದಡೊಂದುಲ್ಲ ಲೈಟ್ ಫ್ಲಾಶ್ ಆಂದು ಮನೆಗೆ ಇಂಕುಲು ಸ್ಟೇಷನ್ ಮುಟ್ಟಿಯ ಮತ್ತೆ ಟ್ರೈನ್ ಬರ್ರೆಗ್ ಟೈಮ್ ಬರೋದಿತ್ಕೊಂಡು ಟ್ರೈನ್ ಬರ್ರೆಗ್ ಲಾಂಡ್ ಮಂಚ ಸ್ಟೇಷನ್ ಒಂದಿಲ್ಲ ದಿನ ಟ್ರೈನ್ ಮಸ್ತ್ ಲೇಟ್ ಒಂದು ಪ್ಲ್ಯಾಟ್ಫಾರ್ಮ್ ಕೂಡ ಆಯ್ತು ಇಂಕುಲು ಬೇತೆ ಪ್ಲ್ಯಾಟ್ಫಾರ್ಮ್ ಹೋಗಿಲ್ಲ ಲೈಕ್ ಪಣೆಗ್ಲ ಬೇಗ ಚೂರು ರೀಚ್ ಆಗೋಡ ಹಾಕೊಂಡು ಚಪ್ಪು ಐತೆ ಕಾಂಡೆ ನಿಮ್ಮನವ್ರೇನು ಅವಸ್ಥೆ ತುಲಿ ಅದು ನಡಪರೆ ಸ್ವಯೇಚ್ಛೆ ಪೂರೆ ಮಾರಿದೆ ನಿನ್ನ ಮೇಲಿಗೆ ಕಾಂಡೆನೆ ಇಂದಾಗ್ತದ ಟ್ರೈನ್ ಬತ್ತು ಕುಲ್ಯ ಕಾಂಡೆದ ಪುಡ್ತತೆ ಇಂಕುಲೆನ್ನು ಕಾಂಡೆದಿರ್ಲ ಗರ್ದಿ ಬಂದು ಖಾಲಿ ಇಪ್ಪು ಬಂದು ಆಡ ಕಾಂಡೆಲ್ಲ ಟ್ರೈನ್ ಒಂಚಿ ಖಾಲಿ ಬಂದು ಇಚ್ಚಿ ಗರ್ದಿ ಇತ್ತಂಡು ಇನ್ನು ಸೀಟ್ ಫುಲ್ಲು ಜನ ಇತ್ತೇರು ಇಂಕುಲು ದಾದರ್ ಸ್ಟೇಷನ್ ಬತ್ತನಿದೆಯ ಯಾನು ಎನ್ನ ಅಕ್ಕ ಬೊಕ್ಕ ಎನ್ನ ಮಿಗ್ದಿನ ಹಸ್ಬೆಂಡ್ ಇರ್ತಿಲೆ ಇಂಕುಲು ಮೂಚಿ ಜನನೇ ಪಿದಡ್ದಿನಿ ಶಿರ್ಡಿಗೆ ದಾದರ್ ಸ್ಟೇಷನ್ ಹಿಡ್ದು ನಮಕ್ ವಂದೇ ಭಾರತ್ ಟ್ರೈನ್ ಬಿಡ್ತೀನಿ ಆಜರೆ ಗಂಟೆಗೆ ಅಲ್ಲೇ ದಾದರ್ ಸ್ಟೇಷನ್ ಬತ್ತ ಇಂಚಿಟ್ಟು ಟ್ರೈನ್ಲ ಬತ್ತಂಡು ಕಾಂಡೆದ ಆಚರೆ ಗಂಟೆಗೆ ಬಿಡ್ತೀನಿ ಇಂಕುಲು ಫ್ರೆಶ್ ಆದ ಇಲ್ಲಡೆ ಮೀದು ಪಸ್ಸದೆ ಪಿದಾಡ್ತೀನಿ ಪಣ ನಮ್ಮ 11 ಅರೆ ಗಂಟೆಗೆ ಮುಟ್ಟುವತೆ ಗೋಸ್ಕರ ಇಲ್ಲಡೆ ಮೀದು ಪಸ್ಸದೆ ಪಿದಾಡಿಯಡ ನಮಕ್ ಸುಲಭ ಆಪುಂಡು ಪೋರೆಗ್ ಬಗಿಚ ಅವ್ಲು ರೂಮ್ ಮಲ್ಪೋಡು ಕೂಡ ಒಂಚೂರು ಫ್ರೆಶ್ ಅವರೆ ಪೋಡು ಅಪುರ ಬಂಗ ಆಪುಂಡು ಅದಕ್ಕೋಸ್ಕರ ಇಂಕುಲು ಡೈರೆಕ್ಟ್ ಅದು ಮೂಲೆ ವಂದೇ ಭಾರತ್ ಪೋಂಡ ಮೀದು ಬಸ್ ಪೋಂಡನೆ ಫ್ರೆಶ್ ಆದು ಇಪ್ಪರೆ ಆಪುಂಡು ಒಂದು ದೇವಸ್ಥಾನಕ್ಕೆ ಪೋರೆ ಆಪುಂಡು ಪಂದ ಇಂಕುಲು ಫ್ರೆಶ್ ಆದು ಪಿದಾಡ್ದಿತ್ತ ಟ್ರೈನ್ ಎಂಚ ಉಂಡು ಪೂರ ತೋಜವನ್ನಿಕ್ಲೆಗ್ ಬೊಕ್ಕ ಮಸ್ತ್ ಜನ ಎಲ್ಲ ಇತ್ತೆರ್ ದಾದರಡು ಮಿತ್ತವನಗುಲು ಟ್ರೈನ್ ಮಿತ್ತಾಯ ಇಂಕುಲು ಟ್ರೈನ್ ಎಂಚ ಉಂಡು ತೋಜವನ್ ನಮ್ಮನ ಇಂಚ ಉಂಡ ಅಂದದ ಎದುರು ನಾವು ಅಲ್ಪಾಡು ಮಿತ್ತಾಡ್ದಾಡ ವಿಂಡೋ ಟ್ರೈನ್ ಎಂಕುಲು ಕುಲ್ಲಿಯ ಜನದ ಟ್ರೈನ್ ಹೆಚ್ಚು ಉಂಟು ಬಂದು ಕರೆಕ್ಟ್ ಆಗ್ತದೆ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಹಿಂಗಲ್ಲ ವಂದೇ ಭಾರತದ ಎಂಕ್ ಎಲ್ಲ ಇರುವರು ನಮ್ಮ ಎಗ್ದಿಪಾಲ್ ದಿನ ಫಸ್ಟ್ ಎನ್ನ ಬ್ರದರ್ ಇಲ್ಲ ಒಳ್ಳೆಗೆ ಆರ್ನ ಸೆಕೆಂಡ್ ಟೈಮ್ ಸೆಕೆಂಡ್ ಟೈಮ್ ಅದೇ ಸೆಕೆಂಡ್ ಟೈಮ್ ಸದ ಒಂಜಿ ಎಂಕ್ಲೆಗ್ಲ ಪೋತಿನ ಕ್ಲೇರ್ನೊಟ್ಟು ಪೂಂಡ ನಮ್ಮ ಆಗ್ಲೇ ಗೊತ್ತಿಪ್ಪಣದ ಆ್ಯಕ್ಚುಲಿ ಎಂಕುಲು ಶಿರಡಿಗೆ ಒಂದು ಯಾನ್ ಪೋಪಿನಿ ಆಜಿನೇ ಸರ್ತಿ ಎರಡು ಬೈನ್ ಸರ್ತಿ ಹೋದೆ ಮಾತ್ರ ಎಂಕುಲು ಫ್ಯಾಮಿಲಿ ಪೂರ ಹೊಂದಿರ್ತೀನಿ ಕಮ್ಮಿ ಜನ ಬಂಡ ಇನ್ನೇ ಎಂಕುಲು ಪಿದಾಡಿ 3 ಜನ ದಾದ ಪಂಡ ಅರಕ್ಕೆ ಅಷ್ಟು ಟೈಮ್ ಕೊಡ್ತೀರ ಸರ್ ನೊಟ್ಟಿಗೆ ಎಂಕುಲು ಹೋದಿಲ್ಲ ಎನ್ಲೆನ್ ನಕ್ಕಲ್ಲ ಈ ಸರ್ತಿ ಹೋಗ್ತಾರೆ
ಯಾನ್ ಶಿರ್ಡಿ ಒಂಜಿ 4 ಸರ್ತಿ ಜೊತೆ ಅಲ್ಲ ನಾರಾಯಣ ಸರ್ತಿ ಶಿರ್ಡಿ ನಾ ಒಂದು ಆಜಿನೇ ಸರ್ತಿ ಟ್ರೈನ್ ಏರು ವರ್ಷದ ಆಜಿ ಸರ್ತಿ ಒಪ್ಪಿದ ಅಂದದ್ದು ಅಜ್ಜಾರು ಮತ್ತರ್ತಿ ಒಪ್ಪೇರೆ ಬಾಬಾನ ಭಾರಿ ಮಲ್ಲ ಭಕ್ತಿ ಸೈಕಲು ಅಪರೂಪ ಹೋದು ಎನ್ನ ಪಂಡೈತೆ ಈ ಸರ್ತಿ ಬರಂತ ಬರ್ಬೇಕು ಒಂದು ಆಚಿನ ಸರ್ತಿ ಟ್ರೈನ್ ಇಂಚೊಂಡು ನಮ್ಮನ್ನ ಸೀಟ್ದ ಎದುರು ಸೈಡ್ ಇಂಚೊಂಜಿ ದಂಡಲ ಕಿಂದ ಬ್ಯಾಗ್ ಪೂರ ಕ್ಯಾರಿ ಮಲ್ದಾಡ್ ಅವೆಂದು ಇವರೆಗೆ ಪೂರ ಪುಣ್ಣ ಪಕ್ಕ ಬ್ರೇಕ್ಫಾಸ್ಟ್ ಲಂಚ್ಗೂ ಪೂರ ಉಂಡು ಸುವಿಧ ಉಂಡು ಸೀಟ್ ಪೂರ ರೇಂಜ್ ಉಂಟು ಪಕ್ಕ ಒಂದು ಫುಲ್ ಎ ಸಿ ಉಂಡತೆ ಅನ್ಸೋದು ಲಾಯ್ಕ್ ಹಾಕೊಂಡು ಚಿಪ್ತಡೆ ಸೀಟ್ಗೆ ಕುಲ್ಲರೆ ಪೂರ ಫ್ರೆಶ್ ಹೋಗೋದು ಪಕ್ಕ ನ್ಯೂಸ್ ಪೇಪರ್ ಕೊರ್ಪೆರೆ ನೀರು ಕೊರ್ಪೆರೆ ಒಬ್ಬರ ಫೆಸಿಲಿಟಿ ಉಂಟು ಪಕ್ಕ ಬ್ರೇಕ್ಫಾಸ್ಟ್ ಉಂಟು ಮಧ್ಯಾಹ್ನದ ಲಂಚ್ ಇಚ್ಚಿ ಬ್ರೇಕ್ಫಾಸ್ಟ್ ಕೊರ್ಪೆರೆ ಪಕ್ಕನ ವಿಡಿಯೋ ಕೊರೋದಿತ್ತಿಲ್ಲ ಕನ್ನಿಕ್ಲಿಕ್ಕೆ ಕೂಡ ತೋಚವೆ पानी और कोच मेंटेनेंस संबंधित किसी भी समस्या के समाधान के लिए स्टाफ सदस्य दरवाजे के पास उपलब्ध रहेगा। यदि आपको स्टाफ नहीं मिलता है तो शौचालय के पास लगे स्टिकर पर दिए गए मोबाइल नंबर पर कॉल करें। संबंधित स्टाफ तुरंत आपकी सहायता के लिए पहुंच जाएगा। हम आपकी यात्रा को सुगम और आरामदायक बनाने के लिए प्रतिबद्ध हैं। धन्यवाद। ಒಂದಿಂಚಿನ ವಾಗ್ ಬಕ್ರಿ ಅದ ವಾಗ್ ಬಕ್ರಿ ಇಲೈಚಿ ಟೀಗೆ ಎರಡು ಬಕ್ಕ ಒಂಜಿ ಬಿಸ್ಕಿಟ್ ಬತ್ತುಂಡು ಒಂದೇ ಬರತ್ತಿಡು ಪೋಪನ ಅಂದ ಒಂದಕ್ಕೆ ಇಂಗ್ಲಿಷ್ ಪೇಪರಾ ಇಂಗ್ಲಿಷ್ ಬರ್ತದಾ ಅದು ಕಲ್ದಿದ್ದೇನ ಕಲ್ದ ಕೇನ್ ಐಕೆ ಪೂರ ಭಾಷೆಲ್ಲ ಮಾತ್ರ ಬಾತಿ ರುಚಿ ಅತಿ ಕರ್ನಾಟಕ ಮಲ್ಲ ಹೋದು ನಾ ತೈಕಿ ನಮಗೆ ಇಲೈಚಿ ಕೊಡ್ತೀನಿ ಮೆರ್ನಾ ಬೇಡ ಮಸಾಲ ಇಲ್ಲ ಬೇರಿಜ್ಜ ಮೂಲ್ಕೇನು ಇಲ್ಲ ಬತ್ತಂಬೂಲಿ ಆಗಿ ಅಲ್ಲೇ ಬೊಚ್ಚಿಗೆ ಐಕೇನು ಇಲ್ಲ ಬತ್ತ ಒಂದು ಬಕ್ಕ ದಕ್ಕುವನ ಈ 12 ರೂಪಾಯಿ ಬ್ರೇಕ್ಫಾಸ್ಟ್ ನನ್ನದೇನು ಗಟ್ಟಿಜ್ಜಿ ನೀತು ಎತ್ತು ರೂಪಾಯಿ ಬನ್ನಿ ಒಂಜೆಗೆ 4 ರೂಪಾಯಿ ಒಂಜೆಗೆ 1 ರೂಪಾಯಿ 32 ಒಂಜೆಗೆ 1 ರೂಪಾಯಿ 32 ಹತ್ತದೆ 12 ರೂಪಾಯಿ ಅಲ್ಲ 12 ರೂಪಾಯಾ ಒಟ್ಟು 12 ಮಲ್ಲ 4 22 23 ರೂಪಾಯಿ ತಾನೆ ಬ್ರೇಕ್ಫಾಸ್ಟ್ ಅಂತ ಬೆದ್ದಲ್ಲಿ ಇದ್ದಿದ್ದು ಒಂದು ಕಟ್ಟಿ ಏನಕ್ಕೆ ಅವು ಮಿಕ್ಸ್ ಮಲ್ಪರೆ ಪೇರು ಅದ ಐಕುಂದು ಬಾಡ್ರೆ ಯಾನೇನು ಉಪ್ಪು ಗಿಪ್ಪ ಅಂಚಪುರ ಕೊರ್ಪೆ ಅವು ಒಂದು ಅವು ಗೊತ್ತುಂಡು ನಾವು ಇತ್ತೆ ಟ್ರೈನ್ ಪೋನೆಪ್ಪಲ್ಲ ಪರ್ಪದೆ ಒಂದು ಗೊತ್ತಾಂಡು ನಾವು ಟ್ರೈನ್ ಪೋನಲ್ಲ ನಾರ್ಮಲ್ ಟ್ರೈನ್ ಪೋನಲ್ಲ ಬರ್ತದೆ ಅವತ್ತು ಪನ್ಯಾನ ಬ್ರೇಕ್ಫಾಸ್ಟ್ ಉಪ್ಪು ಯಾನಂಚೆ ಉಪ್ಪು ನನ್ನ ಉಂಡಿಗೆ ಕೊಡ್ತಿರ್ಲಿಲ್ಲ ಎಂಕುಲು ಬಂಜಿಗಿಜ್ಜೆಂದೇನು ನೋಡ್ಚಿ ಅದಕ್ಕೇನು ಉಪ್ಪಣ್ಣ ಡಿಟೇಲ್ ಅದಂಚಿ ಡೈರಿ ತಗ್ಲು ಬನ್ನ ಲೇಟ್ ಹಂಗೆ ಪೇರು ಬರ್ರಿ ಲೇಟ್ ಆಗುಂಡು ಬೊಕ್ಕ ಎಂಚ ಡೀಟೇಲ್ ನಿಕಲಕ್ಲ ಪರೋಡೆ ಐಕೋಸ್ಕರ ಬೊಕ್ಕ ಉಪ್ಮಾ ಬತ್ತನ ಎಂಕು ಕೊಡ್ಚಿ ಯಾನ್ ಮಗಳಿಗೆ ಕೊಡ್ಪೆ ಬಂದ್ಬಿನಿ ಎಂಕುಲ್ ದಾನಿ ಕೇಂಟನ ದಾಂಡ ಯಾನ್ ಉಪ್ಮಾ ತಿನ್ಪುಜ ಐಕೋಸ್ಕರ ವೇಸ್ಟ್ ಬಡ್ಚಿ ಅಂತ ಗೊತ್ತು ಜೈನ ಕೊಡ್ಪೆರ ಚಂಚೂರು ಕಾಮಿಡಿಲ ಪಡತ್ತೆ ನಿಕಲೆಕ್ಕ ಐಕೋಸ್ಕರ ಇಂಚ ಬಾತಿ ಇತ್ತೆ ಬೆಚ್ಚ ನೀರು ಕೊರಿಯರು ಒಂದು ನಮ್ಮ ಟೀ ಕಾಫಿ ಬೋರ್ಡ್ ಅಂಡ ಪರ್ಪಿನ ಹಾಕ್ಲಿಕ್ಕೆ ಮಲ್ಪರಲಿ ಆ್ಯಕ್ಚುಲಿ ಎಂಕ್ ಒಂದೇ ಸರ್ತಿ ಚಾ ಪರ್ಪಿನ ಅಭ್ಯಾಸ ಎಂಕ್ ಬಡ್ಚಿ ಯಾನ್ ಬೆಚ್ಚ ನೀರೇ ಬರ್ಪೆ ಮಗುಲ್ ಪೂರ ಸ್ಟಾರ್ಟ್ ಮಾಡ್ತೇವೆ ಮೂಲೋರ್ತಿ ಇಲ್ಲ ಕೊಂಡ್ಪಿನ ಎಲ್ಲ ಇಟ್ಟು ಉಡೆ ತಂದಿಲ್ಲಪ್ಪ ಶೀ ಏನ ಈ ಅಕಡೆ ಬಂತು ಜನ ಗಮ್ಮತ್ ಬನ್ಲ ಏನಲ್ಲ ಬಲ್ಲ ಗಂಟೆ ಗೊತ್ತಿರೋದು ಹಾಂ ಚಾ ಅಂಡ ಬೇರೆ ಚಾ ರೆಡಿ ಅಂಡ್ ಓಂ ಸಾಯಿರಾಮ್
ಬಂಡ ಜಾಸ್ತಿ ಆಗುದು ಹಾಂ ಇಲೈಚಿ ಫ್ಲೇವರ್ ಜಾಸ್ತಿ ನಾನು ಒಂಚೂರು ಪರ್ದು ತುಪ್ಪದಿ ಬಂತ ಹಾಂ ಹಾಂ ಜಾಸ್ತಿ ಮಾಡಿ ಎಡ್ಡುಂಡ ಇಲೈಚಿ ಫ್ಲೇವರ್ ಲೈಕ್ ರಾಗುಂಡ ಎಗ್ ಹೊಡ್ಸಿ ಅದು ಹಾಂ ಅದು ಹೆಂಗವು ಎಡ್ಡೆ ಹಾಕುಜ ಇಲೈಚಿ ಫ್ಲೇವರ್ ಯಾನಕ್ಕೋಸ್ಕರ ಖಾಲಿ ಬೆಚ್ಚಿ ನೀರು ಬರ್ಬೇಕು ಎಡ್ಡೆ ಉಂಟು ಈಪರ್ ಎಡ್ಡೆ ಉಂಡು ಹಾಂ ಹಾಂ ಬಿಸ್ಕಿಟ್ ಉಡ್ಕ ತಿನ್ರಿ ಎಂಕ ಬಿಸ್ಕಿಟ್ಲ ಹೊಡ್ಚಿ ಉಂದಿಲ್ಲ ಹೊಡ್ಸಿ ಅಟ್ಲ ಹೊಡ್ಸಿ ಯಾನೊಂದು ವಡಪಾವ್ ಇತ್ತು ತಿನ್ನೋಡಂದಿತ್ತೆ ಯಾನ್ ಸತ್ಯಪ್ಪ ನೋಡ ದಾದರ್ ಸ್ಟೇಷನ್ ವಡಪಾವ್ ಹೋಗಿತ್ತು ನೋಡ ಅಂದಿತ್ತೆ ಸ್ಟೇಷನ್ ಪೂರ ಬಂದಿತ್ತು ನಲ್ಲ ಮಗುಲು ಚಾಯ್ ಎಲ್ಲ ರೆಡಿ ಮಾಡ್ತಾರೆ ಬಿಸ್ಕೆಟ್ ತಿಂತಾರೆ ಹೆಂಗೆ ರಟ್ಟೆಲ್ಲ ಬೊಡ್ಸಿ ಹೇಗೆ ಪಂಡ ಹೆಂಗೆ ಸತ್ಯಪ್ಪ ನೋಡ ಅಂತ ವಡಪಾವ್ ಹೊಡಿತ್ತಂಡು ವಡಪಾವ್ ತಿಕ್ಕ ಚಂಗಲ ದಾದರ್ ಸ್ಟೇಷನ್ ಬಂದಿತ್ತಂಡು ದಾರ್ ಚಾಪರ ಒಂದಿತ್ತು ಜರ ಅದೇ ಚಾ ಬುಡ್ದಿತ್ತರಿಗೆ ರೈಲ್ವೆದಾಗೆಲ್ಲ ಬೇಜಾರಪ್ಪನೊಂದಿತ್ತು ಚಾ ಪರಪಿನಿಗೆ ಚಾ ಹಿಂಗೆ ಒಂದು ಬಡ್ಚಿ ನಿಗಲು ಬೋಡ ಪರ್ಪನ ಈ ತಡ ಯಾ ಬೆಚ್ಚ ನೀರು ಪರ್ಪ ಒಂಚೂರು ಲಾಯ್ಕ್ ಹಾಕೊಂಡು ಏನು ಅಕ್ಕ ಉಂಡದೆ ಇದ್ದೆ ಧರ್ಮ ಕೊನ್ನೆಂದೇ ಬಿಡ್ತು ಬಿಸ್ಕಿಟ್ ಎನ್ನ ಬಂಜಿರ್ದು ಯಾನ ಸ್ಟೇಷನ್ ಬಂದು ವಡಪಾವ್ ನೋಡೋದು ಇದು ಏನೋ 50 ಬಿಸ್ಕಿಟ್ ತಿಂದೆ ನೆನಪೂತೀನಿ ನಾವು ಲಾಯ್ಕ್ ಉಂಟಿಗೆ ತುಕತ್ತುಂಟು ಬಿಸ್ಕಿಟ್ ಲಾಯ್ಕೊಂಡು ಮುಂಬೈ ಬತ್ತಂಜಿ ವಡಪಾವ್ ತಿಂತಿಲ್ಲ ನಾವು ಮತ್ತೆ ಕೋಡೆ ವಡಪಾವ್ ತಿಂತೀವಿ ಪಾನಿಪುರಿ ಕೊಡು ಇಂಕ ಬಡ್ಚಿರ್ತೇನೆ ಕಂಟಿನ್ಯೂ ಮಾಡ್ತಂದಿಪ್ಪ ವಿಡಿಯೋ ನಿಕ್ಲೆ ತೋಚಿದಿಪ್ಪಲ್ಲಿ ಎದುರುಡು ಪೊಲೀಸ್ ಬರ್ಪಿನ ಅದಾಗಿ ಪಂಡ ಟ್ರೈನ್ ಉಂತಿನ ಕಾರಣಲ್ಲ ಪನ್ಪೇನ ಪಂಡ ಟ್ರೈನ್ ಪೋಂದಿತ್ನಾಗ ಈ ತೆಡ್ಡ ಫೆಸಿಲಿಟಿ ಪೂರ ಇಪ್ಪುಂಡತ್ತೆ ಜನಕ್ಕೆ ಚರ್ಬಿಲ ಮಸ್ತ್ ಇಪ್ಪುಂಡು ಅಕ್ಕುಲು ಟ್ರೈನ್ಗೆ ಕಲ್ಲು ದಕ್ಕೇರವರಿ ಆಯ್ ಬಲ್ತುರಿ ಮುಗುಲ್ ಜತ್ತು ಪೋನ ಮುಟ್ಟಾಯ್ ಬಲ್ತು ದಾಂಡ್ ಚೊಲ್ಲಿ ಐಕೋಸ್ಕರ ಎಂಕುಲಾಗ ತೂದಿತ್ತೆ ಅದನ್ನು ವಿಡಿಯೋ ಮಾಡ್ತಿದ್ದೆ ಹೆಂಗೆ ಗೊತ್ತುಂಟು ಕಲ್ಲಕ್ಕು ಇಂದ ನೆಟ್ ದಕ್ಕದು ಪೋಯ್ನಿ ಟ್ರೈನಿಗೆ ಬುರ್ದಿತ್ತು ಚಾಕ್ಲೇಟ್ ಪೂರ ಮಾರಂ ಬರ್ಪೇರು ಧರ್ಮಗತ್ತು ಚಾಕ್ಲೇಟ್ ಕಾಸು ಕೊರಡು ಯಾನೆ ಎಂದಿನ ಫ್ರೀ ಕೊರ್ಪೇರದಾನೆ ಅಂದು ಮಗತೂರಂಡ 20 ರೂಪಾಯಿ ಕೊರೊಡ್ನೆ ಗೆತ್ಕೊರಿಯರಪ್ಪ ಇಂಕೊಂಚು ಯಾನ್ ಕಿಂಜಾತೇನಿ ಅಂಚದು So nice of you, sir. चलो सबके सर है ना ಆಲೂ ಭುಜಿಯಾ ಇನ್ನೇನುಂಟು ಉಪ್ಮಾ ಹಾಂ ಆಲೂ ಭುಜಿಯಾ ಹಾಂ ಪೂರಿ ಹಾಂ ಮಫಿನ್ ಶ್ರೀಖಂಡ ದಹಿ ಅಲ್ಲೇ ಬ್ರೇಕ್ಫಾಸ್ಟ್ ಕೊರಿಯರ್ ಅವೆ ಒಂದು ಬ್ರೇಕ್ಫಾಸ್ಟ್ ಸಿಕ್ಕಲ್ಲ ಸ್ನಿಕರ್ ಎಕ್ಕಡಿಗೆ ತಿಂದಿ ನಾವು ಅಂತ ಆಯ್ಡ್ ಬೊಕ್ಕ ಎಕ್ಕಡೆ ತೋಜ ಆಯ್ತೇನೆ ಇತ್ತೇನೆ ತಿಂದು ಬೊಕ್ಕ ಹೆಜ್ಜೆ ಇತ್ತಂಡ ಅವು ಬೊಕ್ಕ ಪನ್ಪೇನ್ ಇತ್ತ ಟೈಮ್ ಎಡ್ಮ ಗಂಟೆ ಟೈಮ್ ಬ್ರೇಕ್ಫಾಸ್ಟ್ ತಿಕ್ಕನಲ್ಲ ಬುಲ್ಪುಲ ಸರಿ ಆತಂಡು ಆ ಟೈಮ್ ಬ್ರೇಕ್ಫಾಸ್ಟ್ ಕೊರ್ನಿ ಈಸಿ ಉಂಡದು ಮತ್ತೆ ಜಾಸ್ತಿ ಆತನೆ ಈಗ ಸೈನೆಕ್ಸ್ ಪ್ರಾಬ್ಲಮ್ ಉಂಡದೆ ಅದಕ್ಕೋಸ್ಕರ ಏನು ಹೆಚ್ಚ ಮಾಡ್ತೀನಿ ದೇಕೊಂಡ ಸಿಮ ಜಾಸ್ತಿ ಆವತ್ತುಂಡ ಅದಕ್ಕೋಸ್ಕರ ಮತ್ತೆ ಬ್ರೇಕ್ಫಾಸ್ಟ್ ಮಲ್ತೊಂಡ್ಗ ಬ್ರೇಕ್ಫಾಸ್ಟ್ ಇಂಚೆ ಇತ್ತಂದ್ರೆ ಪನ್ಪೇನ್ ನಿಕ್ಲಿಕ್ ಟೇಸ್ಟ್ ಉಂಡ ಇಂಚ ಐಕೆ ಚಾರ್ಜಸ್ ಊರುಂಡು ಬ್ರೇಕ್ಫಾಸ್ಟ್ಗೆ ಧರ್ಮಕೊರ್ಪಿನತ್ತು ಐತಲ ಚಾರ್ಜ್ ಊರುಂಡು ಪಂಡ ನಮ್ಮ ಟಿಕೆಟ್ ಮಲ್ಪನೇ ಅವಾಯ್ಟ್ ಆಪ್ಷನ್ ಇಟ್ಕೊಂಡು ಬೋರ್ಡ್ ಮುಚ್ಚ ಅಂಚ ಮಲ್ಪತಿಗೆ ತುಂದಿನ ಉಪ್ಮಾ
ಎನ್ನ ಉಪ್ಪು ಮನೆಗಳಿಗೆ ಕೊರಪಾವ ಕಂಚಿ ಏನವು ಆಲೂ ಭುಜಿ ಓಪನ್ ಮಲ್ಪಗೆ ಅದು ಅವು ಪೂರಿಗೆ ಒಂದು ಏನ ಬಾಜಿ ಈಗ ಆಲೂ ಬುಜ್ಜಿ ಅಂದೇರು ಬನ್ನಿ ಅವು ಬಾಜಿಯ ಆಲೂ ಬಾಜಿ ಬನ್ನಿ ನಿನ್ನೆ ಆಲೂ ಬುಜ್ಜಿಯ ಬನ್ಲ ಗಾಣಿ ಹಾ ಪೂರಿಗೆ ಆಲೂ ಬಜ್ಜಿ ಯಾನೆಂದಿ ನೀನು ಅದನ್ನ ಬುಜ್ಜಿಯ ಕೇಣಿಕ್ ಓಕೆ ಓಕೆ ಮೊನ್ನ ಸ್ಟಾರ್ಟ್ ಅಂಡ್ ಎಂಚುಂಡು ಉಪ್ಮಾ లేకుండా ತಿನ್ಕ ಪೂರಿ ಉಂಡದೆ ಮಸಾಲ ಪೂರಿ ಮತ್ತು ಬೆಚ್ಚ ಬೆಚ್ಚ ಉಂಟು ಬೆಚ್ಚಲಾಯ್ಕೊಂಡು ಮಫಿನ್ಸ್ ದೈಕ್ ಬೋರ್ಡ್ ಅಂಡ ನಮ್ಮ ಇಂಚ ಶುಗರ್ ಕೇಂಡ ಮಾತ್ರ ಕೊರ್ಪೇರಿ ಇದನ್ನ ಕೊರ್ಪಿದ್ದೇರೆ ನೇಚರ್ ಬ್ಯೂಟಿ ಏತು ಪೊರ್ಲುಂಡುತ್ತಲೆ ಇತ್ತೆ ಇಂಕುಲು ಶಿರಡಿ ಪೋರೆ ಕಾರಣದಾದ ಪಂಡ ಫಸ್ಟ್ ಕೊರೋನೊಡೆ ಇಂಕಲಕ್ಕೆ ಮಸ್ತ್ ಪ್ರಾಬ್ಲಮ್ ಆದಿತ್ತಂದು ಅದಾಗ ಯಾನು ಎನ್ನದಿತ್ತೆ ಶಿರಡಿಗೆ ಪೋಪೆ ಬಂದು ಬಾಬಾನ ಒಂಜಿ ಬುಲಾವ ಬಾಬಾ ಲೆಪ್ಪೊಡುಗೆ ಬಾಬಾ ಸಾಯಿಬಾಬಾ ಏಪ ಲೆಪ್ಪು ಇರುತ್ತಲೆ ಅದಾಗ ನಮಗೆ ಪೋರೆ ತಿಕ್ಕುನೊಂದು ಪನ್ಪೇರು ಅಂಚ ಎಂಕ್ ಇತ್ತೆ ಒಲ್ಲ ಈ ಟೈಮ್ ಲೇದಿರು ಐಕೋಸ್ಕರ ಎಂಕುಲು ಇತ್ತೆ ಶಿರಡಿಗೆ ಪೋಯಿನಿ ಶಿರಡಿ ಪೋಪಿನ ಕಾರಣ ಒಂದು ಪಕ್ಕ ಟ್ರೈನ್ದ ಕ್ಲೀನಿಂಗ್ಲ ಮಸ್ತ್ ಶೋಕ್ ಉಂಟು ಮಸ್ತ್ ಕ್ಲೀನ್ ಉಂಟು ಟ್ರೈನ್ ಒಂಜಿ ನಮಗೆ ಬ್ರೇಕ್ಫಾಸ್ಟ್ ಬರಡು ಐಟಡ್ ಬುಕ್ ಆಗಲ್ಲ ಕ್ಲೀನ್ ಮಲ್ಪನ ಪೂರ ಸಿಸ್ಟಮ್ ಲಾಯ್ಕ್ ಉಂಟು ವಾಶ್ರೂಮ್ ಪೂರ ಎಡ್ಡೆ ಉಂಟು ಕ್ಲೀನ್ ಉಂಟು ಸೊ ಟ್ರೈನ್ದ ಬಗ್ಗೆ ಇದ ಮುಟ್ಟಗೂ ಹಿಂಗೆ ಎಡ್ಡೆ ತೋಜುಂಡು ಇತ್ತೊಂಜಿ ನಾಷ್ಟ ಕೊರಿಯರನ್ನಿಲ್ಲ ನಾಷ್ಟ ಕೊರಿನ ಬೆರಿಕೆ ಒರೆಸುವೆರು ಒಣಸ್ ಕೊರಿಯರ್ಡ ಐತ ಬೆರಿಕೆ ಒಚ್ಚುವೆರು ಅಡ್ಪುವೆರು ಅಂಚ ಮಸ್ತ್ ಶೋಕ್ ಅದು ಕ್ಲೀನ್ ಮದ್ದು ದೀಪೇರು ಅವು ನಮಗೆ ಪೋಯಿನ ಪ್ಯಾಸೆಂಜರ್ನ ಕಲಿಕ್ಲ ಖುಷಿ ಆಪಣದು ತೂವನಕ ಕ್ಲೀನ್ ಪೂರ ಇಪ್ಪನಾಗ ಲಾಯ್ಕ್ ತೋಜುಂಡು ಇತ್ತೆ 9:24 ಅಂಡು ನಾಸಿಕ್ ಸ್ಟೇಷನ್ ಮುಟ್ಟಿಯ ಎಂಕುಲು ಟ್ರೈನ್ ಬರ್ತುಂಡೆ ಇದು ನೋಡಿಟ್ಟು ದ್ರಾಕ್ಷಿದ ಗಿಡ ಉಂಟು ಮಸ್ತ್ ದ್ರಾಕ್ಷಿ ತೋಟ ಉಂಟು ಐಟ್ ಬೊಕ ಪೂತ ಗಿಡ ಬೊಕ ಬಾಜ್ರನ ಜೋವರ ಗೊತ್ತು ಅಂಚಿನಲ ಪೂರ ಉಂಡು ತೂವರೆಗ್ ಪೊರ್ಲು ತೋಜುಂಡು ಲಾಯ್ಕ್ ತೋಜುಂಡು ಅಂಚಿನ ಗಿಡಕುಲು ತೋಟ ಗಿಡ ಪೂರ ಮಸ್ತ್ ಉಂಡು ಮತ್ತೆ ದೆಂಬುಂಡು ಅವೆ ದೆಂಬುಂಡ ಮಿತ್ತೊಂಜಿ ಸ್ಕ್ರೀನ್ ಉಂಟು ಅವೇನೆಂಚ ಒಯ್ತುಂಡ ದೆಂಬ ಅದು ಗೊತ್ತಪ್ಪುಜಿ ಫುಲ್ ಒಯ್ಪೊಲಿ ಅನ್ನು ಒಯ್ದುಜಿ ಮಾತ್ರ ಕೊರ್ಚಿಡು ಮಿತ್ ಸಾಯಿನಗರ್ ಶಿರಡಿ ಸ್ಟೇಷನ್ ಕೈತಲಾಯ ನಾನು 2 ಕಿಲೋಮೀಟರ್ ಉಂಟು ಪಂಡ ಇತ್ತೊಂದು 5 ನಿಮಿಷಡು ಈಗ ರೀಚ್ ಆಪಾಡೆ ಈಗ ಒಕ್ಕ ವಿಡಿಯೋ ಕಂಟಿನ್ಯೂ ತಗೊಂಡಿಪ್ಪೆ ಸ್ಟೇಷನ್ ಬತ್ತು ಸ್ಟೇಷನ್ ಜಪ್ಪುಗ ಎಂಕುಲು ಸಾಯಿನಗರ್ ಶಿರಡಿ ಸ್ಟೇಷನ್ ಜತ್ತೊಂದುಲ್ಲಿದ್ದೆ ಸ್ಟೇಷನ್ ಜತ್ತಿನ ಹೊರಾನೆ ಏಸಿಟ್ಟು ಬಿದೆ ಬಂದಾಗ ಬೆಚ್ಚ ಜೋರ ಎಂಕುಲು ನೆಕ್ಸ್ಟ್ ಅಂಚಿ ಸೈಡ್ ಬೋರದ ಅಂಚಿ ಸೈಡ್ ಹೋದ ಪಕ್ಕ ರಿಕ್ಷಾ ಇತ್ತೆ ಮಂದಿರದ ಕೈತಲಾಯ ಎಂಕುಲು ತೂಚುನ ತೆಂಚಿಡೆಂಚಿ ಸೈಡ್ ಪೂರ ಅಂಗಡಿ ಪೂರ ಮಸ್ತ್ ಉಂಡು ನಮಕ್ ಏನಾಗೆ ತುನುಂಡಲ ಪೂರ ವಸ್ತುಲ ತಿಕ್ಕೊಂಡು ಎಂಕುಲು ಸಾಯಿಬಾಬಾ ಮಂದಿರದಡೆ ಬತ್ತ ಫಸ್ಟ್ ಎಂಕುಲು ಖಂಡೋಬಾ ಮಂದಿರ ಹೋದ್ ಬತ್ತ ಬಕ್ಕ ಸಾಯಿಬಾಬಾ ಮಂದಿರ ಒಬ್ಬ ಬಂದು ನೆಟೆ ಪೋಂದಿಲ್ಲ ಒಂದು ಗೇಟ್ ತೋಚುಂಡತ್ತೆ ಈ ಸೈಡ್ ಉಲೈಡ್ ಸಾಯಿಬಾಬಾನ ಮಂದಿರ ಉಂಡು ಮಂದಿರದ ಉಲೈಗೆ ಪಟ ಮೊಬೈಲ್ ಪೂರ ಅಲೌಡ್ ಇಜ್ಜತ್ತೆ ಅದಕ್ಕೋಸ್ಕರ ಅಲ್ಪ ನಮ್ಮ ಒಂದು
ಮೊಬೈಲ್ ದೀವರೆಗೆ ಆಫೀಸ್ ಪೂರ ಉಂಡು ಅಲ್ಲಿ ಬದೀಪ ಬೊಕ್ಕ ಇತ್ತೆ ಎಡೆಗೆ ಮಂದಿರಕ್ಕೆ ಹೋದ್ ಬತ್ತು ಬೊಕ್ಕ ಎಡೆಗೆ ಮಂದಿರಕ್ಕೆ ಹೋಂದಿಲ್ಲ ಇಂಕು ದೂರೋಡೆ ಮಲ್ಪ ಅವ ಮಾತಾಡ್ದು ಶಿರಡಿಗೆ ನಮ್ಮ ಬರ್ಪ ಆದಾಗ ಫಸ್ಟ್ ದರ್ಶನ್ ಬಂದಾಗ ಫಸ್ಟ್ ದರ್ಶನ ನೆತ್ತ ಖಂಡೋಬಾ ಮಂದಿರದ ದರ್ಶನ ಅವಳು ಅದಾಗ ಮಾಲ್ಸಪತಿ ಬಂದ ಆರಿತ್ತೇರು ಶಿರಡಿಡ್ ಅದಾಗ ಸಾಯಿಬಾಬಾ ಬಂದಾಗ ಅರೆಗೆ ಪುದರ್ಲ ಸಾಯಿಬಾಬಾ ಸಾಯಿ ಬಂದ ಪುದರ್ ಅವಲೆ ಮೂಲೆ ಬೂರ್ದಿನಿ ಅದಾಗ ಆವು ಸಾಯಿ ಬಂದು ಲೇದಿತ್ತೇರು ಮಾಲ್ಸಪತಿ ಬಂದ ಯಾರು ಅಂಚ ಮೂಲ ಫಸ್ಟ್ ದರ್ಶನ ಪ್ರಸಾದ ತಿಕ್ಕೊಂಡು ಬೊಕ್ಕ ಆವು ಸಾಯಿ ಬಂದು ಮೂಲೆ ಅರೆಗೆ ಪುದರ್ ಬೂರ್ದಿನಿ ಬಾಬಾಗ ಅಂಚ ನೆತ್ತ ಮಹತ್ವ ಫಸ್ಟ್ ಐಡ್ ಬೊಕ್ಕ ಶಿರಡಿದ ದರ್ಶನ ಮಲ್ಪುರ ಅಂಚ ಓಕೆ ಇತ್ತೆ ಖಂಡೋಬಾ ಮಂದಿರಕ್ಕೆ ಹೋದ ಎಂಕುಲ್ ಬತ್ತ ಇತ್ತೆ ಇಂಕುಲು ಶಿರಡಿ ಸಾಯಿಬಾಬಾ ಮಂದಿರದ ಅಡೆ ಪೋಂದಿಲ್ಲ ಅಲ್ಪ ಮೊಬೈಲ್ ಎಲ್ಲ ಹೊಡಿತದೆ ಅಂಚ ವಿಡಿಯೋ ಮಲ್ಪರೆ ಹಾಕುಜಿಂಕ್ ನಮ್ಮನ ಚಪ್ಪಲ್ ಮೊಬೈಲ್ಗೆ ಟೋಕನ್ ಕೊರ್ದು ಮುಲ್ಪ ದೀವರೆ ಆಪುಂಡು ದಿಂಡ ಪಕ್ಕಾಗುಲೊಂಚಿ ಕೂಪನ್ ಕೊರ್ಪೆರು ಬತ್ತದ ರಿಟರ್ನ್ಗೆ ತೊನೊಲಿ ದೇವಸ್ಥಾನದ ದರ್ಶನ ಸಾಯಿಬಾಬನ ದರ್ಶನ ಅದು ಎಂಕುಲು ಮನಸ್ತಡೆಗೆ ಪ್ರಸಾದದಡೆಗೆ ಹೋಗಿಲ್ಲ ಅಂಚ ಗರ್ದಿದ್ದಂಡು ಮಸ್ತ್ ಟೈಮ್ ಇದ್ದೆ ಮೊಬೈಲ್ ಅವರು ಎಲ್ಲ ಹೊಡಿತದೆ ಅಂಚನೆ ಕಲ್ಪದ ಬೀದ ವಿಡಿಯೋ ಮಾಡ್ತಾರೆ ಟೈಪ್ ಪಂಡ ಇಲ್ಲೊಬ್ಬ ಕಮ್ಮಸರು ಡುಡ್ಲ ಇರ್ತದೆ ಅದೇ ಪಂಡ ಇತ್ತೆ ಟ್ರೈನಿಗೆ ಟೈಮ್ ಆಗ್ಬಿಟ್ಟು ಅದಕ್ಕೋಸ್ಕರ ಬೇಗ ಬೇಗ ರಿಕ್ಷೋಡ್ ಬಂತ ಮೂರು ಅನ್ನ ಪ್ರಸಾದ ಬಂದು ಮಂದಿ ರೊಟ್ಟಿ ಚುಟ್ಟೂರಣ್ಣ ಈಗ ಲೇಟಾಗಿ ಬಂದು ರಿಕ್ಷೋಡ್ ಬಂದ ಇದ್ದೆ ಮಾತ್ರ ನಿಕುಲ್ಲ ಬರ್ರೆ ಇದ್ದಿರಲ್ಲ ಮಂದಿರದ ಅಪೋಸಿಟ್ ಸೈಡ್ ಏಳಕ್ಕೆ ಎಂಟೆಲ್ಲ ಬರ್ತಾರೆ ಅನ್ನ ಪ್ರಸಾದ ಬಲ್ಕೊಂಡು ಅಲ್ಪ ಬರ್ತದೆ ಅನ್ನ ಪ್ರಸಾದಕ್ಕೆ ತೊಂದರೆ ಒಂದು ಭೋಜನಾಲಯಕ್ಕೂ ಪೋಪಿನ ತಾದಿ ಭೋಜನಾಲಯ ನೆಟೆಪ್ಪುನು ತೋಜಾಗ ಕಡೆಗೆ ಆಯ್ತು ಎಂಟ್ರಿ ಪುರ ಎಂಚ ಉಂಡು ಬಂದು ಎಂಟು ಒಣಸರು ಜಾಸ್ತಿ ಜೋರು ಬಾಜೆಲ್ಲ ಉಂಡು ಅದೇ ಪಂಡ ಮಂದಿರೋಡು ಎಂಕುಲು 3-4 ಗಂಟೆ ವೇಟ್ ಮಾಡ್ತಾರೆ ದರ್ಶನಕ್ಕೋಸ್ಕರ ಸಾಯಿಬಾಬನ ಮುಖ ದರ್ಶನವರೆಗೂ ಹೋದ್ ಬರ್ಕೊಂಡ ಕೊಡ್ತಾರೆ ಮಂಚ ಅದು ಮತ್ತು ಇಂಕಲಿಗೆ ಲೇಟ್ ಆಂಡ್ ಅನ್ನ ಪ್ರಸಾದಗಳು ಎಂಚ ಲೈನ್ ಇಪ್ಪುಂಡು ನಮ್ಮನ ಊರ್ಡೆಪುರ ದೇವಸ್ಥಾನ ಎಂಚ ಇಪ್ಪುಂಡು ಅಂಚನೆ ಪೂಪಿಲಕ್ಕ ಕೈತ ಹಾಲ್ ಉಂಡು ಉಲಾಯಿ ಸೈಡ್ ಕೊಲೆ ಸೊ ಒಣಸು ನಮಗೆ ಒಣಸುಗುಂಡತೆ ನುಪ್ಪು ಚಪಾತಿ ಬಾಜಿ ಶೀರಾ ದಾಲ್ ದೈಕಡಿ ಸುಮಾರು ಬಗ್ಗೆ ಪುಣ್ವಕ್ಕ ಬಂಜರ ಒಣಸ್ಲ ಇಪ್ಪುಂಡು ಪೋಯಿನಕ್ಲೆಗ್ದಲ್ಲ ಚುಚ್ಚೂರು ಅಂಚೆ ಇಪ್ಪುಜಿ ಲಾಯ್ಕ್ ಒಣಸ್ ಇಪ್ಪುಂಡು ಟೇಸ್ಟ್ ಆಯ್ನ ಒಣಸ್ಲ ತಿಕ್ಕೊಂಡು ಭಾರಿ ಲಾಯ್ಕ್ ಇಪ್ಪುಂಡು ಒಣಸ್ಪೂರ ಮತ್ತೆ ಟ್ರೈನ್ ಹಿಡಿ ಕುಲ್ಲಿಯ 8 ಗಂಟೆ ಬಂದು ನಾನು 4:30 ಅಲ್ವೇ ಪನ್ಕೊಡುವೆ ಈ ಕಡೆ ಲೇಟ್ ಆನಂದ್ ಬಾರ್ ಬರ್ತೈತೆ 5:30 ಅಂಟ ನಾನು 15 ಮಿನಿಟ್ಸ್ ಟ್ರೈನ್ ಬಿಡ್ಪೇರು ಟ್ರೈನ್ ಬದ್ದು ಕುಲ್ಲಿಯ ವಿಡಿಯೋ ಕಂಟಿನ್ಯೂ ಟ್ರೈನ್ ಸ್ಟಾರ್ಟ್ ಆಡ್ ಮಾತ್ರ ಎಂಕ್ಲೆಗೊಂಡ ಸೀಟ್ ಉಲ್ಟ ತಿಕ್ಕಿದ್ದೇನೆ ಇಂಚ ಬೋಬಿಲಕ್ಕ ಅವು ಒಂಥರ ಒಂದುಂಟು ಬೊಕ್ಕ ಸ್ಟ್ರೀಟ್ ಎಕ್ಕಡದಲ್ಲಿ ಹಾಕಿದ್ದೇನೆ ಸೀಟ್ ಚೈತೆ ಕುಲ್ಲಿಯ ಟ್ರೈನ್ ಸ್ಟಾರ್ಟ್ ಆಗಿ ಜಸ್ಟ್ ಅಂದು ಈಗ ಜೊತೆಲ್ಕೆ ಅನ್ಕೊಂಡು ದಾದಿ ಹೊತ್ತುಂಡೆ ಬಯ್ಯದ ಸ್ನ್ಯಾಕ್ಸ್ ಎಲ್ಲ ಟೀ ಉಂಡು ಬರ್ತೀರಿ ಉಂಡು ಫ್ರೂಟಿಯಾ ಮತ್ತೆ ಮ್ಯಾಂಗೋ ಗೋಲ್ಡ್ಗೆ ಮ್ಯಾಂಗೋ ಒತ್ತೀಯ ಬೇತೆ ಯಾ ಮ್ಯಾಂಗೋ ಗೋಲ್ಡ್ ಪಕ್ಕ ಒಂದು ಕೆಚಪ್ ಉಂದೇನ ಒಡನ ಅಂದೆ ಒಂದು ಕಂಜಿ ಚಿಕ್ಕಿ ಬೊಕ್ಕ ಚಿವಡ ಒಂದು
ಅಂದೆ ಸಾರಿ ಒಂದು ಜಿಂಜರ್ ಟೀ ಕೊಡ್ತೇವೆ. नमस्कार वंदे भारत ಬೆಚ್ಚ ನೀರು ಬಾಡ್ನೆ ಈ ಕಡೆ ಬೆಚ್ಚ ನೀರೇ ಬರ್ತದೆ ಅಂಚ इस ट्रेन में यात्रा के दौरान ತೋಡಕ್ಕೆ ಪಂಡೆಯ ಪಂಡೆ ಅವಳ ಪಂಡೆ ದಾದ ಗೊತ್ತುಂಡೆ ನಿಗಲ ಟಿಕೆಟ್ ದುಡ್ಡು ಬಂತ ಜೊತೆ ಪೋನಾಗ ಕಾಂಡೆ 990 ಐಕೆ ಖಾಲಿ ಒಂಚೂರು ಬ್ರೇಕ್ಫಾಸ್ಟ್ ಎಲ್ಲ ಬಿಸ್ಕಿಟ್ ಉಂಟದೆ ಅವು ಮಾತ್ರ ಕೊಡ್ಬೇಕು. ಇತ್ತೆದ ಟಿಕೆಟ್ ದುಡ್ಡು 1150 ನೆಟ್ ಒಂದು ಬ್ರೇಕ್ಫಾಸ್ಟ್ಲ ರಾತ್ರಿದ ಡಿನ್ನರ್ಲ ತಿಕ್ಕೊಂಡು ಬೊಕ್ಕ ಅವೇನ ತೋಜಾವೆ ಬೊಕ್ಕ ಇತ್ತೆ ರಿಟರ್ನ್ ಪೋನಾಗ ಜಾಸ್ತಿ ವಿಡಿಯೋ ಮಲ್ಪೂಜಾವೆ ಅನ್ನ ಇದೆ ಬಟಾಟ ವಡ ಊರು ದಂಬಡೆ ತಾನೆ ಕಂಬಡೆ ಅಂತಿನ ಊರು ಬಟಾಟ ಅಂಬಡೆ ಮೂಲು ವಡಪಾವು ಕೊರ್ಬರ್ದ ವಡ ಎಂಕ ಅವೇ ಬೋಡಿತ್ತೀನಿ ಕಾಂಡೆ ಕಿತ್ತೆ ಗೋರ್ನಿ ಆಗಲು ಪಾವು ಏರ್ ಗೊತ್ತಿರಿಯ ಪಾವು ಇಚ್ಚಿ ಟೊಮೆಟೊ ಕೆಚಪ್ ಬೈಯದ ಡಿನ್ನರ್ ಬತ್ತುಂಡು ಇತ್ತೆ ಬೈಯದ ಡಿನ್ನರ್ ಕೊರಿಯರ್ 7 ಗಂಟೆ ಗೊತ್ತುಂಡು 2 ಗಂಟೆ 5 ನಿಮಿಷ ಇಪ್ಪನಾಗ ಪಂಡ ನಾಸಿಕ್ ಸ್ಟೇಷನ್ ಆಯಿ ಬೊಕ್ಕ ನಮಕ್ ಬೈಯದ ಡಿನ್ನರ್ ಕೊರ್ಪೇರು ಅಂಚನೆ ಅನೌನ್ಸ್ ಮಲ್ದಿಪ್ಪೇರು ಫಸ್ಟ್ ಡೇ ಅವಳ ಡಿನ್ನರ್ ಬತ್ತಂತ ಅದ್ದದ ಉಂಡು ಒಂದು ಬೊಕ್ಕ ತೂಕ ಇತ್ತೆ ಉಂಪಿನ ಬೊಡ್ಚಿಂದ ಎನ್ನುಂಡು ದೈಲ ಚಪಾತಿಲ ತೋಜುಡು ಬೊಕ್ಕ ಒಬ್ಬರು ಪ್ಯಾಕ್ ಉಂಡು ಅಂಚದ ಏನಂಗೆ ಗೊತ್ತಿಚ್ಚಿ ಮನಸ್ ಮಲ್ಪನಾಗ ತೋಜಾವೆ ಆಲೂದ ಬಾಜಿ ಜೀರಾ ರೈಸ್ ದಾಲ್ ಪನ್ನೀರ್ ಪಕ್ಕ ಚಪಾತಿಲ ದೈಲ ತೋಜುನಂತೆ ಅದೇ ಈತ್ ಬೈಯದ ಡಿನ್ನರ್ಗೆ ಈತುಂಡು ಮಾತ್ರ ಇದ ಮುಟ್ಟ ಕೊರ್ನ ಫುಡ್ ಆಡು ಟ್ರೈನ್ದ ಫೆಸಿಲಿಟಿ ಓಲ ಮಸ್ತ್ ಶೋಕುಂಡು ನಿಕುಲ್ಲ ಟ್ರೈ ಮಲ್ಪೊಲಿ ಇತ್ತ ಪೂರ ಇತ್ತುಂಡ ಲಾಯ್ಕ್ ಹಾಕೊಂಡು ಬೊಕ್ಕ ಕ್ಲೀನ್ ಉಂಡು ಪೂರ ಅಂಚದ ಎಂಕಿ ಇಷ್ಟ ಉಂಡು. ಲಾಸ್ಟ್ಗೆ ಒಣಸ್ ಪ್ರಾಣಕ್ಕೆಲ್ಲ ಆಯ್ತು ನಾನು ಅದರ ಕೊರ್ಪಿಚ್ಚಿ ರವಿ ಐಸ್ ಕ್ರೀಮ್ ಕೊರಿಯರ ಮುಂದಾಗಲ್ಲ ಲಾಸ್ಟ್ ಬೊಕ್ಕ ಮುಗುಲಿರುವರೆಲ್ಲ ತಿಂಡ ಸ್ಟಾರ್ಟ್ ಲಾಂಡ್ पंद्रह गंटेಗೆ 10:30 इंकुಲು दादर स्टेशन ರೀಚ್ ಆಯ ಅಂಚ ಇನ್ನಿಂದ ಬ್ಲಾಗ್ ನನಗೆ ಎಂಡ್ ಮತ್ತೊಂದುಲ್ಲ ವಿಡಿಯೋ ಇಷ್ಟ ಅಂಚ ಲೈಕ್ ಮಲ್ಪರೆ ಮದೆ ಪೊಚ್ಚಿ ಅಂಚ ಪನೊಂದು ಮಾತ್ರಿಗ್ಲ ಸಾಯಿಬಾಬಾ ಎಡ್ಡೆ ಮಲ್ಪಡು ಬಂದು ಓಂ ಸಾಯಿರಾಮ್ ಬಂದು ಇಂಥ ವಿಡಿಯೋ ನಿನಗೆ ಎಂಡ್ ಮಾಡ್ತೀನಿ ಬಾಯ್.